ಹಾಯ್ ಫ್ರೆಂಡ್ಸ್ ಏನಂಜಿ ಕಂಚಲ್ದ ಕಜಿಪ್ಪು ಮಲ್ಪರ ಒಂಜಿ ರೆಡಿ ಮಲ್ತೊಂದುಲ್ಲೆ ತುಲೆ ಕಂಚಾಲ್ ದೆತ್ತೊಂದೆ ಒಂತೆ ಮೂರ್ದಾದ್ ಬೊಕ್ಕ ವೀಡಿಯೋ ಮಲ್ಪಕ ಅಂದಾಂಡು ಪೂರ ದೆತ್ತದ ಕಂಚಲ್ದ ರೆಡಿ ಮಲ್ತೊಂದುಲ್ಲೆ ಒಂಜಿ ಕಂಚಲ್ದ ಪುಲಿ ಮುಂಚಿದಲಕ ಮಲ್ಪಕ ಅಂದದು ಕಡೆದು ದಲ ಮಲ್ಪುಜಿ ಎಂಚ ಮಲ್ಪುಂಡು ನಿಗ್ಲೆ ತೋಜು ಎಂಕ್ಲೆ ಎಂಚ ಮಲ್ಪುಂಡು ನಿಗ್ಲೆಗೆ ಅಂತ ತೋಜವೆ ಕಂಚಲು ಉಂದೇನೆ ಅಂತಲೇ ಮೂರ್ದು ಲಾಯಕ್ ಬಲ್ದ ಬೀಜ ಪೂರ ದೆತ್ತು ಬೊಂಡ ಪೂರ ದೆತ್ತು ಹಲೋ ಗುಡ್ ಮಾರ್ನಿಂಗ್ ಹಾಯ್ ಮಾತೆರ್ಲೆಂಜೊಲ್ಲರು ಪೂರ ಲಕ್ಕ್ಯರ ಏನು ಲಕ್ಕದೆ ಲಕ್ಕದಿತ್ತೆ ಅನ್ನು ತುಲೇನಿ ಬೇಗನೆ ಗಂಜಿ ಬೇಯದಿದ್ದೆ ಗಂಜಿ ಅವು ಎಂಕಿತೇನೆ ಸ್ಕೂಲು ಪ್ರೋಗ್ರಾಮ್ ಉಂಡು ಅಂಚ ಅದು ಸ್ಕೂಲು ಪರುಂಡು ಸ್ಕೂಲು ಹೋದು ಬಂದಾಗ ಲೇಟ್ ಆಂಡ ಒಲ್ಲ ಗಂಜಿ ಆಯ್ಚಿಂಡ ಅಂಚಾಕಿ ಗಂಜಿ ಪೂರ ದೀದು ತಿಂಡಿ ಬಂದೆ ತುಲೆ ತಿಂಡಿ ಪೂರ ಮಲ್ಪದು ಆಂಡು ಗಂಜಿ ಬೇಯೊಂದುಂಡು ಇತ್ತಾನೆ ಕಂಚಲ್ ಕೈಪ ಅನ್ಬೋಡುಂದಿಲ್ಲ ಕಂಚಲ್ದ ಕೈಪದ ರೆಸಿಪಿ ನಿಗ್ಲೆ ತೋಜಾವಡುಂದಿಲ್ಲ ಅವೆನ್ನಿಗೆ ತೂಲೆ ಎಂಚ ಮಲ್ಪೆ ಯಾನಂದು ಕಂಚಾಲ್ ಬಂಡ ಮತ್ತೆ ಸೀಪತ್ತಲ್ಲಿ ಇತ್ತನ ಮಾತ್ರ ಕಂಚಾಲ್ದ ಕೈಪು ಇಜೆಲ್ಲ ತಿನ್ನರೆ ಜಾರ್ಜಿ ಹಾಗಲಕಾಯಿ ಕಂಚಲ್ ಕಾಯ್ಚಿಪ್ಪು ಮಲ್ಪರ ಮಲ್ಪೊಡುಂದುಲ್ಲ ಇದು ತುಲೆ ನಿಗ್ಲೆ ಸಾಮಾನು ಈನ ಮಾತ ಪಾಡುವೆ ಪಂಡದ ನಿಗ್ಲೆ ತೋಜವೆ ಕಂಚಾಲ್ ಕೈಪ್ ಮಲ್ಪರ ಕಂಚಾಲ್ ಮೂರ್ದೆ ತೊಂದೆ ತುಲೆ ಕಂಚಾಲ್ ಸುಮಾರು ಟೈಮ್ ಉಂಟು ಮಲ್ತಿನೇನೆ ಒಂಜಿ ಕಿಂಜ ಸ್ಪೂನು 2 ಸ್ಪೂನು ಜೀರಿಗೆ ಕಿಂಜ ಸ್ಪೂನು 1 ಸ್ಪೂನು ಜೀರಿಗೆ ಸಾರಿ 2 ಸ್ಪೂನ್ ಕಿಂಜ ಸ್ಪೂನು ಕೊತ್ತಂಬರಿ ಒಂಜಿ 7 ಬ್ಯಾಡಿಗೆ ಮುಂಚಿ ಪುಲಿಲ ಬೆಲ್ಲ ಪಾಡುವೆ ಪುಲಿಲ ಸೀಪೆಲ್ಲ ರಟ್ಲ ಪೋಡು ಒಂಚೂರು ಮೆತ್ತೈನಾಜಿ ಈತ್ ಒಂದು ಒಗ್ಗರಣೆಗ್ಲ ಇದೆಗ್ಲ ಒಟ್ಟಿಗೆ ಸಾಸ್ಮಿ ಒಗ್ಗರಣೆಗ್ಲುಂಡು ಒಂದು ಒಗ್ಗರಣೆಗೆ ಹುರಿದ ಬೇಳೆಲ್ಲ ಕಾಯಿ ಮುಂಚಿಲ ಒಂದು ಬೆಲ್ಲ ಪೊಡಿ ಬೆಲ್ಲ ತೊಂದೆ ನಿಮಗೆ ಪೊಡಿಸಿ ರುಚಿಗೆ ತಕ್ಕ ಪಾಡ್ಲೆ ಒಂದು ಬೇವ್ರೆ ಒಗ್ಗರಣೆಗ್ಲ ಸಾಮಾನು ಬಪ್ಪರ್ಲ ನೀರುಳ್ಳಿ ಈತೆ ಇಟ್ಬೇಕು ಎಣ್ಣೆ ಪಾಡೋಡು ಮಂಜೋಳು ಆತೆ ಇದು ಹೆಚ್ಚಿದ ಅಲಿಚ್ಚಿ ಇಂಚ ಮಲ್ಪುಗಂದು ತೂಕ ನಿಗ್ಲೆ ತೋಜಗ ಇಂಚ ಮಲ್ಪುಗಂದು ಅಲ್ಲ ನಿಗ್ಲೆನ್ನಾರು ಮೂಲ ಉಪ್ಪೆ ಪಾಡ್ದಿದ್ದೋಳು ಉಂಡು ಯಾನೊಂಚು ಫ್ರೈ ಆವಡೊಂದು ಬುಣ್ಣಿ ಉಪ್ಪು ಪಾಡುವತಿಲೆ ಉಪ್ಪು ಇಂಗ್ಲಿಗೆ ಎತ್ಬೋದು ನಿಗ್ಲೆಗೆ ಎತ್ಬೋದು ಹಾಕಿ ರುಚಿಗೆ ತಕ್ಕ ಉಪ್ಪು ಒಂಚೂರು ಮಂಜೂರು ಏನು ಮಸಾಲೆ ಹಾಕಿಸಿ ಮೆಕ್ಕೆರೆಯನ್ನು ಅದೇ ಮಸಾಲ ಕಡೆ ಒಂದು ಬತ್ತೆ ಇಲ್ಲಿ ಮಸಾಲ ಒಂದಿತ್ತ ಬೇಯಿ ಬುಲ್ಲತೆ ಅಡೆಗಿತ್ತೆ ಒಂದು ಅರ್ಧ ಬೇಯೋ ಮತ್ತಂದು ಏನು ಅದಾಗನಿ ಮಸಾಲ ಪಾಡುವೆ ಖಾರ ಕಾಜಿ ಮಸಾಲೆ ಇದು ನೀರು ಪಾಡ್ಬೇಕು ಜೋಕ್ಳಿಗೆ ಬೇಗ ಲಕ್ಕವರು ದಯಬಂಡ ಜೋಕ್ಲು ರಡ್ಡು ಇತ್ತ ತಿಂಡಿ ತಿಂದಾಡ ಬೊಕ್ಕ ರಡ್ಡು 10 ಗಂಟೆ ಪೋರ ಇಂಕ್ಲೆಗೆ ಉನಸ್ ಮಂತ್ ಹೋಗ್ತಿರತ್ತ ಮಂದಿಗೆ ಬೇಗ ಲಕ್ಕೋನು ಅಲ್ಪ ಇಜ್ಜಿಗೆ ಪೂರ ಆಯ್ಬೇಕು ಉನಸ್ ತಿಂಡಿಗೆ ಅಂತ ಜೋಕ್ಲೆ ಬಡಗ ಜೋಕ್ಲತ್ತ ಪಾಪ ಜೋಕ್ಲೇನು ಅಂಚೆನಿಕ್ಲಾರ ನಮ್ಮ ಅಪ್ಪೆಗೆ ಬಂಜಿ ಬತ್ತಲೆ ಟೀಚರ್ನಾಗಲೇ ದಾನೆ ನಂಗೆ ಇತಿಯಾವು ಅವು ನಮ್ಮ ಕೊದ್ದಿದ ಆಜುಂಡು ಲಾಯ್ಗೆ ಕೊದ್ದಿಯದು ಬೊಕ್ಕ ತಿಕ್ಕಗ ಕೈಪು ರೆಡಿ ಆನೆನ್ನತಲೆ ಯಾವೆಂಗ್ಲೆ ಸಾರು ಬೋಡಿತ್ತು ಮುಂಚೂರು ಅಲ್ಲಿ ಗಸಿ ಎಡ್ಡೆ ಆಯ್ತು ಇಲ್ಲೇನ ಕೈಪು ರೆಡಿ ಆನೆ ನನಗೆ ಯೂಜ್ ತಿಕ್ಕಗ ಮಾತಾ ಅದಮ್ಟದು ಕಾಯಿ ನನಗೆ ಯೂಜ್ ತಿಕ್ಕಗ ಗ್ಯಾಸ್ ತಕ್ಕಾಯ
ರೆಡಿ ಅಂಡ್